ಬಂಧುಲೆ ಮಾತರೆಗ್ಲ MH ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಸಂಕ್ರಾಂತಿ ಪರ್ವದ ಎಡ್ಡೆಬಲು ಸಂಕ್ರಾಂತಿ ಸಂಕ್ರಮಣ ಪಥ ಬದಲಾವಣೆ ಒಂಜಿ ಸಾದಿರ್ದು ಕುಳಂಜಿ ಸಾದಿಗೆ ಬದಲಾವಣೆ. ಸರ್ವ ಜೀವಲಿನ ಶಕ್ತಿ ಕೇಂದ್ರ ಸೂರ್ಯದೇವರು ಪದ್ರಾಡು ರಾಶಿ ಮೂಲಕ ಪೋಪಿನನ್ನೇ ಸಂಕ್ರಮಣ. ಒಟ್ಟು 16 ಸಂಕ್ರಮಣ ಬರ್ಕೊಂಡು ಮೇಷ, ವೃಷಭ, ಮಿಥುನ, ಕರ್ಕಾಟಕ, ಸಿಂಹ, ಕನ್ಯಾ, ತುಲಾ, ವೃಶ್ಚಿಕ, ಧನಸ್ಸು, ಮಕರ, ಕುಂಭ, ಮೀನ ಈ 16 ರಾಶಿಲಡು ಸೂರ್ಯದೇವರು ಪ್ರಯಾಣ ಮಲ್ಪನನೆ ಸಂಕ್ರಾಂತಿ. ಭೂಮಿ ಸೂರ್ಯನ ಸುತ್ತ ಸುತ್ತುಂಡು ಪಂದು ಏರಾ ಪರಕೀಯ ಆಂಗ್ಲ ವಿಜ್ಞಾನಿ ಪನ್ಪನೇರ್ದು ದುಂಬೆ ನಮ್ಮ ಪೂರ್ವಜರಿಗೆ ತೆರೆದಿತ್ತನು. ಇಂಚ ಸುತ್ತನ ಭೂಮಿನು 16 ಭಾಗ ಮಲ್ಪನಾಗ 16 ರಾಶಿಲು ಆಪುಂಡು. ಒಂಜಿ ರಾಶಿಡ್ದು ಕುಡೊಂಜಿ ರಾಶಿಗೆ ಪೋನಾಗ ಅವೇನು ಸಂಕ್ರಾಂತಿ ಸಂಕ್ರಮಣ ಪನ್ಪೇರು. ಪಂಡ ಒಂಜಿ ರಾಶಿಡ್ದು ಕುಡೊಂಜಿ ರಾಶಿಗೂ ಸೂರ್ಯ ಬತ್ತು ಸೇರುನು ಪಂದು ಅರ್ಥ. ಅಂಚಾಂಡ ಪೂರ ಸಂಕ್ರಾಂತಿಲ್ಲ ನಮಕ್ ಪರ್ಬನ ಅತ್ತು. ಧನಸ್ಸು ರಾಶಿಡ್ದು ಬೊಕ್ಕ ಬರ್ಪಿನ ಮಕರ ರಾಶಿಗೂ ಸೂರ್ಯ ಬತ್ತು ಸೇರುನ ದಿನನೇ ನಿಜವಾಯಿನ ಸಂಕ್ರಾಂತಿ. ಮುಂದೇನೆ ನಮ್ಮ ಆಚರಣೆ ಮಲ್ಪನು. ಒಂದಕ್ಕೆ ಮಕರ ಸಂಕ್ರಮಣ ಪನ್ಪೇರು. ಒಂದಕ್ಕೆ ಕಾರಣದಾದ ಪಂಡ ಇದ ಮುಟ್ಟ ದಕ್ಷಿಣಾಭಿಮುಖವಾದ ಪೋವನಿತ್ತಿನ ಸೂರ್ಯ ತನ್ನ ಸಾದಿನ ಬದಲ್ತದು ಉತ್ತರಾಭಿಮುಖವಾದ ಪೋಯರ ಶುರು ಮಲ್ಪುವೆ. ಅಲ್ಪರ್ದು ಉತ್ತರಾಯಣ ಶುರುವಾಪುಣ್ಗೆ. ಈ ಉತ್ತರಾಯಣ ಭಾರಿ ಎಡ್ಡೆ ಕಾಲ. ಸ್ವರ್ಗದ ಬಾಕಿಲು ಈ ಕಾಲಡು ದೆತ್ತುಪ್ಪುವಿರ್ಗೆ. ಒಂದುವೇ ಕಾಲಡು ಮಹಾಭಾರತಡು ಭೀಷ್ಮರು ಶರಶಯ್ಯಡ್ ಜೆತ್ತದು ಉತ್ತರಾಯಣಗೂ ಕಾತೊಂದಿತ್ತೆರು. ಈ ಕಾಲಡು ದೇಹತ್ಯಾಗ ಮಲ್ತೆರಡ ಸೀದಾ ಸ್ವರ್ಗಗೂ ಪೋಪೆರು ಪನ್ಪಿನ ನಂಬಿಕೆ. ದಕ್ಷಿಣ ಭಾರತಡು ಒಂದು ಭಾರಿ ಮಲ್ಲ ಪರ್ವ. ಒಂದೆತ್ತ ಆಚರಣೆ ಒಂಜೊಂಜಿ ಕೋಡಿಡು ಒಂಜೊಂಜಿ ರೀತಿ ಉಂಡು. ಕೆಲವು ಕಡೆಟ್ಟು 4 ದಿನ ಆಚರಣೆ ಮಲ್ಪುವೆರು, ಕೆಲವು ಕಡೆಟ್ಟು 3 ದಿನ. ಉತ್ತರಾಯಣಡು ಸೈತಿನಗಲೆಗೂ ತರ್ಪಣ ಕೊರಂಡ ಪುಣ್ಯ ತಿಕ್ಕೊಂಡು ಪನ್ಪಿನ ನಂಬಿಕೆ. ಪುರಾಣದ ಪ್ರಕಾರ ಭಗೀರಥನ ತಪಸ್ಸಿಗೆ ಮೆಚ್ಚಿನ ದೇವಗಂಗೆ ಭಗೀರಥನ ಪೂರ್ವಜರಿಗೂ ಮುಕ್ತಿ ಕೊರಿಯಗೋಸ್ಕರ ಅದು ಭೂಮಿಗೆ ಬತ್ತಿನ ದಿನ ಈ ಉತ್ತರಾಯಣ. ಮತ್ಸ್ಯ ಪುರಾಣದ ಪ್ರಕಾರ ದೇವತೆಲ್ನ ದಿನ ಶುರುವಾಪಿನೇ ಸಂಕ್ರಮಣದ ಈ ದಿನೊಟ್ಟು. ಒಂದು ಮಾತ ನಮ್ಮ ತುಳುವೇರ್ನ ನಂಬಿಕೆ. ಸಂಕ್ರಾಂತಿ ಇದಕ್ಕೆ ಬೇತೆ ಬೇತೆ ಪುದರು. ತಮಿಳ್ನಾಡು ಪೊಂಗಲ್ ಪನ್ಪೇರು, ಗುಜರಾತಡು ಉತ್ತರಾಯಣ, ಪಂಜಾಬಡು ಲಹೋಡಿ ಪನ್ಪೇರು, ಕರ್ನಾಟಕಡು ಮಕರ ಸಂಕ್ರಮಣ ಪಂದು ಪುದರು. ಒಂದು ಮಾತ್ರ ಅತ್ತಂದೆ ಕಾಶ್ಮೀರವ್ರದ್ದು ಕನ್ಯಾಕುಮಾರಿ ಮುಟ್ಟ ಬೇತೆ ಬೇತೆ ಪುದರಡು ಲೆಪ್ಪುವೇರು. ಭಾರತೀಯರಿಗೂ ಪರ್ಬಲು ಒಂಜೇ ರೀತಿ ಆಂಡಲ ಆಚರಣೆ ಮಾತ್ರ ಬೇತೆ ಬೇತೆ. ಕೆಲವು ಕಡೆಟ್ಟು ಸಂಕ್ರಾಂತಿನ 4 ದಿನ ಆಚರಣೆ ಮಲ್ಪುವೇರು, ಕೆಲವು ಕಡೆಟ್ಟು 3 ದಿನ. ಸುರುತ್ತ ದಿನ ಸುಗ್ಗಿ ಹಬ್ಬ. ಆಜಿ ತಿಂಗಳು ರೈತರು ಎಡಾನೆ ಬೆಂದದು ಮಲ್ತಿನ ದವಸ ಧಾನ್ಯಲು ಇತ್ತ ಇಲ್ಲು ಸೇರುನ ಪೊರ್ತು. ಅವೇನು ಭೂದೇವಿನ ಪಾದುಗು ಅರ್ಪಣೆ ಮಲ್ತದು ಪೂಜೆ ಮಲ್ತದು ಸುಗಿಪ್ಪುನ ಪರ್ಬ. ಒಂದುವೇ ಸುಗ್ಗಿ ಪರ್ಬ. ರಾತ್ರೆಡು ಅಗುಡ ಪಾರ್ದು ಸಂಭ್ರಮಾಚರಣೆ ಮಲ್ಪುವೇರು. ಇಲ್ಲದ ಎದುರು ಜಾಲು ಅರ್ತದು, ಅಂಬಿ ಸಾರದು, ರಂಗೋಲಿ ಪಾಡದು, ಇಲ್ಲನು ಒಪ್ಪ ಓರಣ ಮಲ್ಪುವೇರು. ಅಂಬಿಡು ಬೊಂಬೆ ಮಲ್ತದು ಪೂದಿದು ಪೂಜೆ ಮಲ್ಪುವೇರು. ಮನದಾನಿ ಸೂರ್ಯೆ ದಕ್ಷಿಣ ಪಥರ್ದು ಉತ್ತರ ಪಥಗೂ ಚಲಿಸುವೆ. ಮಕರ ರಾಶಿ ಶುರುವಾಪುಂಡು. ಮಕರ ಸಂಕ್ರಮಣಡು ಸ್ವರ್ಗದ ಬಾಕಿಲು ದಪ್ಪೇರು ಪನ್ಪಿ ನಂಬಿಕೆ. ದಕ್ಷಿಣಾಯನಡು ತೀರಿನ ನಮ್ಮ ಪೂರ್ವಜರು ಸ್ವರ್ಗಕ್ಕೆ ಸೇರಡು ಬಂದು ಪುಣ್ಯಸ್ಥಾನ ಮಲ್ತದು ತರ್ಪಣ ಬಿಟ್ಪೇರು. ಆನಿ ಮಧ್ಯಾಹ್ನ ಇಲ್ಲದಕ್ಕಲು ಮಾತಾ ಸೇರ್ದು ವಿಶೇಷ ಭೋಜನ ಸಿಹಿ ಭೋಜನ ಮಲ್ಪುವೇರು. ಈ ಭೋಜನಗೋಸ್ಕರವಾದೇ ಒಂಜಿ ವಾರದಿಂಚಿ ತಯಾರಿ ಶುರುವಾದಿಪ್ಪುಂಡು. ಸಂಕ್ರಾಂತಿದ ವಿಶೇಷ ಆಚರಣೆ ಪಂಡ ಗಾಳಿಪಟ ರಾಪವನು. ಎಲ್ಯಕ್ಕಲು ಮಲ್ಲಕ್ಕಲು ಪಂದು ಬೇದ ಪಂದೆ ಗಾಳಿಪಟ ರಾಪವೇರು. ಮುಲ್ಪ ಎಂಗುಲು ಸೌಖ್ಯಡುಲ್ಲ ಪಂದು ಪೂರ್ವಜರಿಗೂ ಸಂದೇಶ ಮುಟ್ಟವನೇ ಈ ನಂಬಿಕೆದ ಆಚರಣದ ಅರ್ಥ. ಈ ಆಚರಣೆಲು ಸ್ಥಳೋರ್ದು ಸ್ಥಳಕ್ಕೂ ಪ್ರದೇಶದ ಪ್ರದೇಶಗೂ ಬೇತೆ ಬೇತೆ ಆದುಪ್ಪುಂಡು. ಸಂಕ್ರಾಂತಿದ ಕುಡೊಂಜಿ ವಿಶೇಷದಾದ ಪಂಡ ಮಾತಾ ಪರ್ಬೊಲ್ಲ ಅವೇ ದಿನ ಬರ್ಪುಂಡು ಪನ್ಪಿನ ನಂಬಿಕೆ ಇಜ್ಜಿ. ಆಂಡ ಸಂಕ್ರಾಂತಿ
ಅವೇ ದಿನ ಬರ್ಪುಂಡು. ಜನವರಿ 14, 15 ಇದೇ ದಿನ ಬರೊಂದುಪ್ಪುಂಡು. ಸಂಕ್ರಾಂತಿ ದಕ್ಷಿಣ ಭಾರತದ ಭಾರಿ ಮಲ್ಲ ಪರ್ವ. ಮಹಾವಿಷ್ಣು ವರಹ ಅವತಾರ ತಾಳಿನ ಕಾಲ ಒಂದು. ಗಂಗಾದೇವಿ ದರೆಕ್ ಬತ್ತಿನ ದಿನ ಒಂದು. ಸೃಷ್ಟಿಕರ್ತೆ ಬ್ರಹ್ಮೆ ಜಗತ್ತಿನ ಸೃಷ್ಟಿ ಮಲ್ತಿನ ಕಾಲ ಒಂದು. ಶುಭ ಕಾರ್ಯಗಳಿಗೂ ಭಾರಿ ಎಡ್ಡೆ ದಿನ. ನಮ್ಮ ಪರ್ಬೊಲೆನ್ನು ಆಚರಣೆ ಮಲ್ಪುನ ಪಿರಾವುಡು ಅವೇತೋ ವೈಜ್ಞಾನಿಕ ಕಾರಣಲು ಉಲ್ಲ. ಅವು ದಾದನೇ ಉಪ್ಪಡು. ನಮ್ಮ ಸಂಸ್ಕೃತಿ ನಮಕ್ ಮಲ್ಲ. ನಮ್ಮ ಸಂಸ್ಕೃತಿ ಧರ್ಮನು ಒರಿಪವನ ನಮ್ಮ ಕರ್ತವ್ಯ. ನಮ್ಮ ಪರ್ಬೊಲೆದಾತ್ರ ನಮ್ಮ ಸಂಸ್ಕೃತಿ ಒರಿಯೋಡು ಇಂದೇನು ಪ್ರತಿಯೊರಿಯಲ ತೆರೆಯು ನೋಡು. ಕುಡೋರ ಮಾತೆರೆಗ್ಲ ಮಕರ ಸಂಕ್ರಾಂತಿದ ಎಡ್ಡೆಪ್ಪುಲು. ಎಂಗಲ ವಿಡಿಯೋ ನಿಕ್ಲೆಗೆ ಎಡ್ಡ ಆಯ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಬೆಲ್ ಬಟನ್ಲ ಒತ್ತಲೆ. ಸೋಲ್ ಮೇಲು.